ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲೆ ಗೊಂಜಿ ಸಾಬುದಾನದ ವಡ ಮಲ್ತು ತೋಜಂದುಲ್ಲೆ ಒಂದೊಂತೆ ಡಿಫ್ರೆಂಟ್ ಟೈಪ್ ಮಲ್ತೊಂದುಲ್ಲೆ ಒಂತೆ ಕಲರ್ಫುಲ್ ಆದ್ ಎರೆಗ್ಲ ತಿನ್ಪಿನಗಲೆಗೈತ ತೂದೆ ಕಲರ್ ತೂದೆ ಇಷ್ಟ ಆಪಿಲ್ಲ ಕತ್ತಿನ ಜೋಕ್ಲೆ ಪುರ ಮಸ್ತ್ ಇಷ್ಟ ಆಪುಂಡು ಅಂಚಿನ ಇನ್ನೊಂಜಿ ಸಾಬುದಾನದ ವಡ ಮಲ್ತು ತೋಜಂದುಲ್ಲೆ ಮಾತೆರೆಗ್ಲ ಇಷ್ಟ ಆಪುಂಡು ಜೋಕುಲೆಗೆಂದತ್ ಜಾಸ್ತಿ ಜೋಕುಲೆ ತಿನ್ಪಿನದ ಮಲ್ಲ ಗುಲ್ಲ ತಿನ್ವಲಿ ಮಾತೆರೆಗ್ಲ ತುಡು ಬಡ ಇಪ್ಪುಂಡು ಜೋಕುಲೆಗೆಂದತ್ ಪನ್ನಗ ಒಂದು ಜೋಕುಲ್ನ ಬಾನ ಪನ್ಪಿನವ ಅಂಡ ಮಲ್ಪನಾಗ ಅವಕ್ಕ ಮಾತೆರೆಗ್ಲ ಇಷ್ಟ ಅದು ಮಾತೆರ್ಲ ತಿನ್ಪೇರು ಅಂಚ ನಾವು ಒಂಜಿ ಡಿಫ್ರೆಂಟ್ ಟೈಪ್ ದ ಸಾಬುದಾನದ ವಡ ಮಲ್ತೊಂದುಲ್ಲೆ ಮಸ್ತ್ ಈಸಿ ಮೆಥಡ್ ಪನೊಂದುಲ್ಲೆನು ಹೆಚ್ಚಿನಗಲ ಸಾಬುದಾನ ವಡ ಮಲ್ಪನ ಎಣ್ಣೆ ಪಾಡಿವಕ ಸಾಬುದಾನ ಪುರ ಬೇತೆ ಬೇತೆ ಹಾಪುಂಡು ಮಸ್ತ್ ಜನ ಪನ್ಪಿನಕ್ಕೆ ಎಂದೆ ಫಸ್ಟ್ ಎನ್ನ ಲಂಚ ಒಂದು ಇತ್ತುಂಡು ಅಂಚದ ಎಂಕ್ಲ ಗೊತ್ತುಂಡು ಐಕಾದ್ ಏನಿತ್ತವನ್ ಎಂಚ ಮಲ್ಪುನು ಬೊಕ್ಕ ಈಸಿ ಮೆಥಡ್ ಪನ್ಪೆ ಏನ್ ಬೊಕ್ಕ ಬಟಾಟೆ ಪುರ ಬೇಯ್ಪಾತ್ ಪಾಡ್ದಿಜ್ಜಿನೆಕ್ ಪಜ್ಜಿಯೇ ಪಾಡೊಂದುಲ್ಲೆ ಎಂಚ ಮಲ್ದೆ ಪಂದೆ ಅನ್ನಿಕಲೆಕ್ ತೋಜವೆ ಬೊಕ್ಕ ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಈರ್ ಸಬ್ಸ್ಕ್ರೈಬ್ ಮಲ್ಜರ ಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆಕ್ಲ ಶೇರ್ ಮಲ್ಪ್ಲೆ ಎನ್ನ ವಿಡಿಯೋ ಪುರ ನಿಗಲಿಂಕ್ ಮಸ್ತ್ ಸಪೋರ್ಟ್ ಬೋಡು ಅಂಚನೆ ನೀನು ಇತ್ತವನ್ ಎಂಚ ಮಲ್ಪುನುಂದಿ ನಿಗಲಿಕ್ಕಿತ್ತು ತೋಜಾವನ ಯಾನ್ ಇಂಚನೆ ಕುಡೊಂಜಿ ಸಾಬುದಾನ ವಡತ ರೆಸಿಪಿಲ ದುಂಬು ಮಲ್ದಿತ್ತೆ ಅವೆನಿರ್ಲ ತೂತು ಚರಂದಾಂಡ ತೂಲೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡುವೈತ ಒಂದೇ ಅನ್ನೊಂಜಿ ಬೇತೆ ಟೈಪ್ ಮಲ್ದೆ ಅವು ಬೇತೆ ಟೈಪ್ ಮಲ್ದೆ ಅವೆನಿರ್ಲ ತೂತು ಚರಡನಿಕ್ಲು ತೂವೋಲಿ ಇತ್ತೇನೊಂದು ಎಂಚ ಮಲ್ಪುನ್ ಪನ್ಪೆ ಒಂಜಿ ಕಪ್ಪು ದತ್ತು ಸಾಬುದಾನಗೆ ತೊಂದು ಸಬಾಕಿಗೆ ತೊಂದು ಐಕ್ ಏತ್ ಮುರ್ಕುನಾತಿ ನೀರ್ ಪಾಡ್ದು ಒಂಜಿ 20 ನಿಮಿಷ ನನೆತ್ತಿದ್ದೆ ಅನ್ನೇನು ಜಾಸ್ತಿ ಪೊರ್ತು ನನೆತ್ತಿ ಒಡ್ಸಿ ಮಸ್ತ್ ಬೊದುಲುಂಡು ಇಂಚ ಇಪ್ಪುಡು ನೆಟ್ ನೀರ್ದ ಪಸೆ ಚೂರ್ಲ ಇಪ್ಪರೆ ಬಲ್ಲಿ ಖಾಲಿ ಬೊದುಲ್ದಿನ ಪಸೆ ಇತ್ತಿನ ಮಾತ್ರ ಜಾಸ್ತಿ ನೀರ್ ಇಪ್ಪರೆ ಬಲ್ಲಿ ನೆಟ್ ಇತ್ತನ್ನು ರಡ್ಡು ಬಟಾಟೆನು ಗ್ರೇಟ್ ಮಲ್ತದ ಇಂಚ ನೀರಿಡು ಪಾಡಿಗೆ ತೊಂದೆ ನಿನ್ನ ರಡ್ಡು ಸರ್ತಿ ಸರಿ ಲುಂಬುದ್ಗೆ ತೊಂದೆ ನೆಟ್ ಒಂಥರ ಗಂಜಿ ಗಂಜಿ ಟೈಪ್ ಇಪ್ಪುಂಡು ತರ ದಪ್ಪ ದಪ್ಪ ಆಪುಂಡು ನೀರು ಅವೇನೋರ ಸರಿ ಲುಂಬುದ್ ಗೆತ್ತದು ನೀರಿಡು ಪಾಡ್ದಿಯೋಡು ಹೆಚ್ಚಿನ ಬಟಾಟೆ ಕಪ್ಪ ಆಪುಂಡು ಇತ್ತ ಒಂದೇನೆ ಸರಿ ನೀರ್ದ ಪಸೆನ್ ಪುಂಟು ದೆತ್ತದು ಸಾಬಕ್ಕಿದೆಕ್ ಸಾಬುದಾನಗ್ ಪಾಡೊಂದುಲ್ಲೇನ ಇಂಚ ಪೂರ ಪುಂಟುದ್ ಪಾಡ್ದಿಗೆ ತೊಂದೆ ಇತ್ತೇನು ಒಂಜಿ ಮೀಡಿಯಂ ಸೈಜ್ ದ ಬೀಟ್ರೂಟ್ ನಂಚನೆ ಗ್ರೇಟ್ ಮಲ್ತದು ನೆಕ್ ಪಾಡೊಂದುಲ್ಲೆ ಒಂದು ಪಾಂಡ ನ್ಯಾಚುರಲ್ ಕಲರ್ ದಾಲ ಕಲರ್ ಆ್ಯಡ್ ಮಲ್ಪೊಡು ಪಂದಿಜ್ಜಿ ಉಲ್ಲ ಫುಡ್ ಕಲರ್ ಪಾಡೋಡು ಪಂದಿಜ್ಜಿ ಟೇಸ್ಟ್ಲ ನೆತ್ತ ಎಡ್ಡೆ ಬರ್ಪುಂಡು ಬೀಟ್ರೂಟ್ದ ಇತ್ತೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿದ ಬದಲಿಗೆ ನಿಗಲೆ ಕಾಯಿ ಮುಂಚಿ ಇಷ್ಟ ಪೂಜಿಂದ ಕೆಂಪು ಮುಂಚಿದ ಪುಡಿಲ ಪಾಡುಲಿ ಬೇರ್ ಸೊಪ್ಪುಲ ಕಟ್ ಮಲ್ತು ಪಾಡೊಂದೇನು ಇತ್ತೆ ನೆಕ್ 2 ಚಮಚದಾತ್ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ಮಲ್ಲ ಚಮಚ 2 ಚಮಚದಾತ್ ಪಾಡೊಂದುಲ್ಲೆ ನೆಕ್ ಒಂದು ಪುರ ಪಾಡುಂಡ ಎಣ್ಣೆಡ್ ಪಾಡ್ನಾಗ ಸಾಬುದಾನ ಬುಡ್ಪುಚಿ ಸರಿಯಾದ ಹಾಪುಂಡು ಇತ್ತೆ ರುಚಿಗೆ ಬೋಡಾಯನಾತು ಉಪ್ಪು ಕೆಲವರಿಗೆ ಕಾಯಿ ಮುಂಚಿ ತಿನ್ನಾಗ ತಿಕ್ಕೊಂಡು ಇಷ್ಟ ಹಾಪುಜಿ ಖಾರ ಹಾಪುಂಡು ಅಗಲು ಮುಂಚಿದ ಪುಡಿ ಪಾಡೋನಲ್ಲಿ ಇತ್ತು ಒಂದೇನು ಪೂರ ಸರಿ ಮಿಕ್ಸ್ ಮಾಡ್ತು ನೋಡು ಸಾಬಕ್ಕಿ ಮಾತ್ರ ಸರಿ ನನೆದಿಪ್ಪೊಡು ಮಸ್ತ್ ನೀರ್ದ ಪಸೆ ಪಾಡೊಂಡಾಡ ನೀರ್ ಹಾಪುಂಡು ಎಡ್ಡೆ ಹಾಪುಜಿ ಐಕಾದ್ ಪನ್ನಿ ನೀರ್ನ ಅರ್ತಿಗೆ ತೊನ್ಲೆ ಜಾಸ್ತಿ ಪೊರ್ತು ಬೊದುಲರೆದಿಂಡ ಅವು ಬುಡ್ಪುಂಡು ಪಂಡ ಸಾಬಕ್ಕಿ ಇಲ್ಲ ಕಿರೆಂಗಿಡ್ ಮಲ್ಪುನ್ ಬನ್ಪೇರು ಅಂಚದವು ಜಾಸ್ತಿ ಅದಿತ್ತಂಡ ಪುಡಿ ಪುಡಿ ಹಾಪುಂಡು ಎಡ್ಡೆ ಹಾಪುಜಿ ಜಾಸ್ತಿ ಪೊರ್ತು ಬೊದುಲರೆ ಬುಡೊಡ್ಚುದೇನೆ ಇದನ್ನ ಪೂರ ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡೇನೆ ಏತ್ ಪುರ್ಲು ಕಲರ್ಲ ತೂಚುಂಡು ಪಿಂಕ್ ಅದು ಬೊಕ್ಕ ಟೇಸ್ಟ್ಲ ಲಾಯ್ಕ್ ಬರ್ಪುಂಡು ದೆತ ಬೀಟ್ರೂಟು ಬಟಾಟೆ ಪೂರ ಪಾಡ್ದೇನ ಐತ ಟೇಸ್ಟ್ಲ ಬರ್ಪುಂಡು ಕಾಯಿ ಮುಂಚಿ ಫ್ರೈ ಆಯ್ನ ನಿಕಲಿ ಇಷ್ಟ ಇತ್ತಂಡ ನೀರುಳ್ಳಿ ಕಟ್ ಮಲ್ತು ನೆಕ್ ಪಾಡುಲಿ ನೀರುಳ್ಳಿ ಪಾಡ್ನ ಒಂಚೂರು ಪಸೆ ಪಸೆ ಹಾಪುಣ ಐಕಾದೆ ನೀರುಳ್ಳಿ ಪಾಡ್ದಿಚ್ಚಿ ನೆಕ್ ಇತ್ತ ಎಣ್ಣೆ ಬೆಚ್ಚೊಗ್ಲ ದೀತೆಯನ್ನ ಎಣ್ಣೆ ಮಾತ್ರ ಸರಿ ಬೆಚ್ಚ ಹೊಡ್ದುಂಬು ಪಾಡೊಡ್ಚಿ ಎಣ್ಣೆ ಸರಿ ಬೆಚ್ಚ ಹೊಡು ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ಇಂಚ ಶೇಪ್ ಮಲ್ತದ ನೆಕ್ ಎಣ್ಣೆಗೆ ಪಾಡೊನ್ನೆ ಎಣ್ಣೆ ಸರಿ ಬೆಚ್ಚ ಹತ್ತಿಜಿಂದಾಂಡ ಅವು ಎಣ್ಣೆಲ ಒಯ್ತು ನೋಡು ಬೊಕ್ಕ ಸಾಬಕ್ಕಿ ಪೂರ ಬುಡ್ಪುಡು ಐಕಾದ ಎಣ್ಣೆ ಸರಿ ಬೆಚ್ಚ ಇಪ್ಪೋಡು ಒಂದು ವರ ಸರಿ ಕಾಯನ ಮುಟ ಗ್ಯಾಸ್ಲ ಫಾಸ್ಟ್ ಇಪ್ಪೋಡು ಸ್ಲೋ ಗ್ಯಾಸ್ ದಿ ಒಡ್ಚಿ ಇಂಚನೇನ ನಲೈನ್ ಪಾಡ್ದಿಗೆ ತೊಂಡೆನೆಕ್ ಗ್ಯಾಸ್ ಮಾತ್ರ ಫಾಸ್ಟ್ ದೀತೆ ಪಿದೈ ಮರ್ಗಿಲ್ಲ ಸರಿ ಕಾಯಿಡು ರಡ್ಡು ಮರ್ಗಿಲ್ಲ
ಐಡ್ದು ಬೊಕ್ಕ ಗ್ಯಾಸ್ ಸ್ಲೋ ದಿ ಒಡಾಪುಂಡು ಒಂಜಿ ಸೈಡ್ ಕಾಯ್ದುಂಡು ಕುಡೊಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೇನ ಊರೇನಂಚ ಪಾಡ್ದಿಗೆ ತೊನ್ವೆ ಇತ್ತೆ ರೆಡ್ ಸೈಲ ಸರಿ ಒಂತೆ ಕಾಯೊಂದು ಬತ್ತಿನ ಬೊಕ್ಕ ಇತ್ತೆ ಮೀಡಿಯಂ ಗ್ಯಾಸ್ ದಿಲ್ಲೆ ಪಂಡ ಉಲೈ ಮರ್ಗಿಲ್ಲ ಸರಿ ಬೇಯೋಡು ಕಾಯೋಡು ಇತ್ತೆ ರೆಡ್ ಮರ್ಗಿಲ್ಲ ಸರಿ ಅದು ಕಾಯೊಂದು ಬೈದುಂಡು ಇತ್ತೇನು ಗಿಪ್ಪುವೆ ಒಂಚೆ ಟಿಶ್ಯೂ ಪೇಪರ್ ಗೆಪ್ಪಲೆ ದೇ ಪಂಡ ಮಿತ್ರ ಒಂಚೂರು ಎಣ್ಣೆ ಇಪ್ಪುಂಡು ಜಾಸ್ತಿ ಅದು ಎಣ್ಣೆ ಒಯ್ತು ನುಜುಂದು ತೆನ್ ಕುಡೋರ ಪಾಡುವೆ ಅಂಚೆನೆ ಗ್ಯಾಸ್ ಸ್ಲೋ ದಿ ಅಂದಾಂಡ ಎಣ್ಣೆ ಜಾಸ್ತಿ ಅದೊಂದು ಒಯ್ತುನುಂಡು ಐಕಾತ್ ಪನ್ಯಾನ ಗ್ಯಾಸ್ ಫಾಸ್ಟ್ ದಿಲೆ ಅದಾಗೊಂದು ಸಾಬಕ್ಕಿದ ವಡ ಬುಡ್ರೆಲ್ಲ ಬುಡುಪುಜಿ ಎಣ್ಣೆಡು ಬೊಕ ಕಾಯರೆಲ್ಲ ಲಾಯ್ಕ್ ಕಾಯುಂಡು ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಜಾಸ್ತಿ ಅದು ಎಣ್ಣೆ ಒಯ್ತುನುಜಿ ಎಣ್ಣೆ ಒಯ್ತು ನಮಕ್ ತಿನ್ರೆಲ್ಲ ಪೂಜವು ದೊಂಡೆ ಪುರ ಕಿರ್ಮುಂಡು ಬೊಕ ಐಕಸ್ಕರ ಏನ್ ಪನ್ಪಿನಿ ಒಂದು ರಡ್ಡು ಮರಗಿಲ್ ಕಾಯೊಂದು ಬತ್ತಿ ಬೊಕ್ಕ ಅಂತ ಮೀಡಿಯಂ ಗ್ಯಾಸ್ ದಿದ್ದು ಉಲ್ಲ ಇಲ್ಲ ಸರಿ ಕಾಯರೆಗೆ ಬುಡ್ಲೆ ಯಾನೆನ್ವೆನಿಕಲೆ ಒಂದು ರೆಸಿಪಿ ಇಷ್ಟ ಅನ್ಪಂದು ಇಷ್ಟ ಆಂಡ ಎಂಕೊಂಚಿ ಲೈಕ್ ಮಲ್ಪ್ಲೆ ಫಸ್ಟ್ ಸರ್ತಿ ಪಾಡ್ನಾಗೆ ಪಲ ಒಂತೆ ಪಾಡೋಡು ಸೆಕೆಂಡ್ ಟೈಮ್ ಎಣ್ಣೆ ಸರಿಯಾದ ಕಾಯ್ದುಂಡು ನಾನು ಜಾಸ್ತಿ ಪಾಡ್ದಿಗೆ ತೊಂದೆ ಒಂದೆನ್ನ ತಿರ್ಗಾದ್ ಪಾಡ್ದಿಗೆ ತೊಂದೆ ಕಲ್ಲರ್ಲ ತೂವರೆಗೆ ಪುರ್ಲು ತೋಚುಂಡು ಅಂಚ ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು ವರ ಟ್ರೈ ಮಲ್ತೂಲೆ ಬೊಕ್ಕ ಎಂಚಾನ್ ಪಂದ್ ಕಮೆಂಟ್ ಮಲ್ಪಲೆ ನಿಗ್ಲು ಒಂದುಲ ಕಾಯ್ದು ನಾವು ನೆಲ್ಲ ಗಿಪ್ಪುವೆನ ಇತ್ತೆನ್ನ ಬೀಟ್ರೂಟ್ ದ ಸಾಬುದಾನ ವಡ ರೆಡಿ ಆತನ ನಿಗಲೋರ ಎಂಚ ಟ್ರೈ ಮಲ್ತೂಲೆ ನಿಗಲ್ನ ಎಂಚಾನ್ ಪಂದ್ ಕಮೆಂಟ್ ಮಲ್ಪಲೆ ಓಕೆ ಬಾಯ್.